ನಮಸ್ಕಾರ. ನಮಸ್ಕಾರ. ಗುರ್ತಾಂಡ? ಇಜ್ಜಿ. ಕಟುಕಿ. ಕಾಟಿಗೆ? ಕಟ್ ಕಾಟುಕಿ ಅತ್ತು. ಪೆರ್ಲ ಕಟುಕೆ. ಕಟುಕೇನಾ? ಆ. ಹಾ. ಕಟುಕೆ ಬಂಡ ಬಜಿ ಕಟುಕೆ ಅತ್ತು. ಬೊಕ? ಪೆತ್ತ ಕಡ್ಪುನ ಕಟುಕಿ. ಮಾತ ಪನ್ಪುಣ ಮಾತ್ರ. ಎಂಕುಲ ನರಮಣಿ ಅತ್ತ. ಎಂಕ್ಲ ಬದುಕ ಬೊಕ. ಐಟ್ ಮೋನೆ ಉಂಡು, ಕುಜ್ಜಲು ಉಂಡು, ಇಂಚಿನ ಕಾಟೆ. ಓವುಲ ಗೊತ್ತಾಯ್ಜಿಲ್ಲ, ಇಪ್ಪುನ ಜಾಗೆಡ್ ಪೂರ ಸರಿ ಉಂಡು. ಆತ. ಈ ರೈತ ಬಗ್ಗೆ ಮಂಡೆ ಚಾಲ್ ಪೊಡ್ಚಿ. ಕಟುಕೆ ದಾಯ ಎಂಕ್ಲನ್ ಕಟುಕೆ ಅಂದ್ ಮನ್ಪೇರಿ? ಊರು ದಕ್ಲೆಗ್ ಪೂರ ಪೆತ್ತ ಬಂಡ ದೇವರಿಗೆ. ಅಂದ್. ಅಂಚಿನ ಪೆತ್ತನ ಕರ್ಪುಣ. ಊರ್ದಕ್ಲೆಗ್ ಅತ್, ಭೂಮಿಗೆ. ಭೂಮಿಗೆ, ದೇವರಿಗೆ. ಅಂದ್. ಐನ ಎಂಕುಲು ತಿನ್ಪಾತ, ಐಕೆ ಎಂಕ್ಲೆಗ್ ಕಟುಕೆ ಅನ್ಪಿನಿ. ನಿಕ್ಲೆ ಬೇತದಲ್ಲ ದಿಕ್ಕಿದ. ತಿನ್ನಿಯಾರೆ ಮಾಮ, ಎಂಕುಲ ಬೇತೆ ಬೇತೆ ತಿನ್ಪ. ಅಂಡ ಎಂಕ್ಲೆಗ್ ಪೆತ್ತದ ಮಾಸ ಉಂಡ ಬಾರಿ ರುಚಿ. ಹಾ ಹಾ ಐಟ್ ಇಂದೇ ಪೆತ್ತದ ಮಾಸ ಉಂಡತಿ, ಐಟ್ ಒಂಜಿ ಔಷಧೀಯ ಗುಣಕ್ಕುಲು ಉಂಡು. ಆಯ್ ಗೊತ್ತುಂಡಿ? ಇಂಚ? ಪೆತ್ತ ತುಲೆ ನಮನೆ ನಮನೆದ ತಪ್ಪಲೆನ್ ತಿನ್ಪುಂಡು. ಅಂದ್. ಆ ಔಷಧೀಯ ಸಸ್ಯಲ್ ಪೂರ ಐತ ಬಂಜಿದೊಳ ಶೇಖರಣೆ ಆಪುಂಡು. ಕ್ರೋಢೀಕೃತವಾದ. ಆ ಕೋಡಿಕೃತವಾದ, ಕೋಡಿ ಕೋಡಿ ಎತ್ತ, ಕ್ರೋಡಿ ಎತ್ತ, ಆ ಕ್ರೋಢೀಕೃತವಾದ ಐತ ಮಾಸ ಒಂಜಿ ಆತ ರುಚಿಯಿಂದ. ಆತ. ವಾ ಮುರ್ಗದ ಮಾಸಾಲ ಅತ್ತ ಪೆತ್ತದ ಮಾಸದ. ಅಂದು ಮಾರೆ, ದೇವರ ದಯ ಗೊತ್ತು ನಿಕ್ಕೆ. ಏರ್ ಪನ್ನೆ ಇರೆಗ್? ದೇವರ ದಯ ಇಜ್ಜಂದೆ ಎಂಕ್ ಈತ ಪುರ ಪದ್ದೈ ಬಂಗಾರ ಮಲ್ಪಾರ ಅಪಣ. ಹಾ ಹಾ ಅವರ ಪಕ್ಕಡಿ ಅಂಚಪುರ ದಾಲಜ್ಜಿ. ಅವರ ಪನ್ಪುಣಕ್ಲು ಬಂತ್ರ ಅಂಚ ನಾನು ಕೆಲವು ಜಾತಕ್ಲು ಅನ್ಪೇರಿಂಚ ಗೊತ್ತುಂಡ? ಇಂಚ? ಪಂಜಿದ ಮಾಸದಿಂದ ಗುರುಬಲ ಹೋಗುದು. ಹಾ ಹಾ ಅವರ ಬೊಕ್ಕಡೆತಿ. ಅದ. ನಮಕ್ ವರ್ಗುಂಡ ಮಾಸ ಉಲಾವು. ಬೊಕ ಎಂಕಲ್ನ ಉದ್ಯೋಗ ನೆವ್ವಿ. ಎಡ್ಡೆತ್ತು ಮಾರೆ, ಕಾಯಿಲೆ ಬರಪುಂಡಿಯ. ಕಾಯಿಲೆ ಏರ್ ಪಣ್ಣನ್ನ? ಕಾಯಿಲೆ ಬರ್ಪುಣುಂದು ನಿಕಲ್ ತಿನನ್ನೆರ್ದಾರ ಪನ್ಪುಣತ್ತ. ಕರಾವುಜಿಯ. ಏರ್ ಪಣ್ಣ ಕರಾವುಜಿಂದು? ಒಂಜಿ ಲಿಂಬೆ ಬಿಳಿತ್ತ ದಲ ಬಾಜಲ್ ಮಲ್ತ ಪರ್ನುಂದಂಡ ಕರವನ್ನ ಕರ್ಲ ಕಾಪಾಟ ಸಮಿತ ಕರವ. ಏರ್ ಪಣ್ಣ ಕರಾವುಜಿಂದು? ಒಕ್ಕಡೆ ಅಪಪ್ರಚಾರ. ಎಂಕ್ಲೆಗ್ ಉದ್ಯೋಗ ನೆವ್ವಿ. ಉದ್ಯೋಗ ಎಂಜಿನ ಗೊತ್ತುಂಡಿ? ಎಂಕ್ಲೆ ಎಡ್ಡೆ ಪೆತ್ತ ಉಳ್ಳ ಇತ್ತಂಡ ಪೋದು ಕೇನ್. ಎಡ್ಡೆ ಬೆತ್ತ ಬಂದಿ. ಎಡ್ಡೆ ಬೆತ್ತ ಬಂಡ, ಎಡ್ಡೆ ಸಜ್ಜಾಯಿನ ಬೆತ್ತ. ನಿನ್ನ ಲೆಕ್ಕ. ಪೋದು ಕ್ರಾಯಗ್ ಕೇನ್. ನಿನ್ನ ಲೆಕ್ಕ. ಎನ್ನ ಲೆಕ್ಕ ಯಾನ್ ಪೆತ್ತಾನೆ ಬೆತ್ತದ ಲೆಕ್ಕ ತೋಜುಂಡು. ಸಜ್ಜಿ ಸಜ್ಜಿ. ಸಜ್ಜಿ ಕ್ರಾಯಗ್ ತುಕ. ಕೇನ್. ಇಂಚಿವರ ಮೋಣೆ ತುಕ ಐತೆ, ಕಣ್ಣು ಪೂರ ದೈಕ್ ಪೂರ ಬೊಲ್ದು ಬೆರೆಯೋಡ ಜಿನ ದನ ತೋಜಿ ಸುತ್ತ. ದಾನೆ ಮಲ್ಪುನನ್ನ ಇಂದೇ ರಾತ್ರಿ ಪಗೆಲು. ಕಚ್ಚೆ ಒಂಜಿ ಬೊಲ್ದು ಇತ್ತಿನಡು ಗೊತ್ತಾಗು ಬರ್ತನ ಗೊತ್ತಾಪುನಿ. ಎರ್ತ್ ತಗ್ಗು ಉಂದು ಪೂರ ಪ್ರಪಂಚದ ನಿಯಮ. ದೊಂದು ಅಂಕುಳು. ಇತ ಎಂಕುಲು ಕಪ್ಪು ಇತ್ತನೆರ್ದಾರಂದೆ ಈ ಜನ ಬೊಲ್ದು ಒಂದು ಗೊತ್ತಾಪುಂಡು. ಅಂದಪ್ಪ. ಇತ ಯಾನ್ ಕಪ್ಪು ದಾಕಲು ಜನ ಮೂಲು ಪೂರ ಬೊಲ್ದು ದಾಕಲೆ ಪಡಿಗೆ. ಅಂದಪ್ಪ. ಆ ಜನ ಬೊಲ್ದು ಒಂದು ಗೊತ್ತಾಪ ಅವ್ವೆ. ಗೊತ್ತಾಪುಜಿ. ಅಂದು. ಆ ಎತ್ವಾಸ ಇತ್ತನ ಮಾತ್ರ ಗೊತ್ತಾಪು. ಅವ್ವೆ ಅವ್ವೆ. ಎಂಕ್ಲೆ ಉದ್ಯೋಗ ಒಂದುವೆ ಬಂಡತಿ. ಎಂಜಿನ ಗೊತ್ತುಂಡ? ಇಂಚ? ಪೋದು ಎಡ್ಡೆ ಪೆತ್ತ ತೂವರ ದಿಕ್ಕಂಡ ಕ್ರಯ ಮಲ್ಪುಣ. ಅಕಲೆ ರಡ್ಡು ಮುಕ್ಕಾಲು ಕೊರ್ದು ಪೆತ್ತ ಅನ್ಕೊಂಡು ಅರ್ಪುಣ. ಕುರ್ಜಿರ ಕತ್ತಲೆ ಕಿದೆಕ್ ಬೊಗ್ಗುಂಡು, ಕಿದೆಕ್ ಬೊಗ್ಗುಂಡು. ಪೆತ್ತನ ಕಂಡೊಂದು ಅರ್ಪುಣ. ಅಂದ. ಪೆತ್ತನೆ ಕಂಡು. ಪೆತ್ತನ ಕಂಡು. ಛೇ, ಮಲ್ಲ ಮಾರೆ, ಎಂಚ? ಐನು ಎಂಚ ಆಲ್ತು? ಅವು ಐನು ಕರುಪ್ತದ ಮಾಂಸ ಆಲ್ಪುಂಡು. ಅಲ್ಪನೆ. ಅಲ್ಪನೆ ಓದಿಗೆ. ಎಂಕಲ್ ಅಲ್ಪ ಕಷಾಯ ಉಂಡು. ಹಾ ಹಾ ಕಷಾಯ. ಕಷಾಯ ಎಂಜಿನ ಎಡ್ಡೆ ಮುಂಚಿ ಸ್ವರ ಇಜ್ಜಣ್ಣನ ಕಷಾಯ ಅತ್ತು. ಕಷಾಯಿ. ಹಾ ಹಾ ಮಾಂಸ ಮಲ್ಪುನ ಜಾಗೆಗೆ ಬುದಾರ ಕಷಾಯಿ. ಹ್ಮ್ ಹ್ಮ್ ಅಡೆ ಕೊಡರ್ಪುಂಡು. ಪೆತ್ತದ ತರಗಡ್ತನ ಮಾಂಸ ಐಕೆಡ್ಡೆ ಬಿಲೆ ಉಂಡು. ಹ್ಮ್ ಹ್ಮ್ ಪೆತ್ತದ ಮಾಂಸಗು ಬಾರಿ ರುಚಿ ಇಲ್ಲ, ಆರೋಗ್ಯಪೂರ್ಣವಾದ ಮಾಂಸ ಒಂಜಿ ಬೇತೆ. ಏನಾದ್ರು ತೂನಗನೆ ಗೊತ್ತಾಪುಂಡು ತಿಂದಿನ. ಚೋಲಿ ವೈತುಂಡು. ಇಂದೇ. ಎಂಚಿನ ಎಂಚಿನ? ಪರಿಕರ. ಚೆಂಡೆ ಮದ್ದಲೆ. ಅಂದ. ಬಕ್ಕ. ಅವು ಏಡ್ದ. ಅವು ಏಡ್ದ. ಏಡ್ದ ಅತ್ತಿ. ಏರ್ ಬಣ್ಣಿರಿ ಈರು ಚೆಂಡೆ ಮದ್ದಲೆದ ಪೂರ ಬೇಲೆ ಅನ್ಪುನಕ್ಲೆ ಕೇಳಿ. ಐತ ಆಪುಂಡು ಈ ಪಂಪ ಏರೆ ಗೊತ್ತಿರಿ. ಏರೆ ಗೊತ್ತ ತಂದು ಬಕ್ಕ ಅಂದು. ಈ ಬಣ್ಣ ನಂಬುಗ. ಈರು ಯಾನ್ ಪಣ್ಣಂದು ನಂಬುಡು ಅಂದಾಯಿನ ವಿಷಯ. ಆತ. ಒವ್ವೇ ಒಂಜಿ ನಾದ ಬರಡುಂದಾಂಡ ಕೈ ಕಂಜಿಲದ ಚರ್ಮ. ಚರ್ಮ ಅಂಡ ಕೊಂಬುಲ್ನ ಉಡುಪುಜ. ಕೊಂಬುಡು ಬರ್ಚನೆ ಅಲ್ಪ. ಅಂದ. ಓ. ತರೆಗು ಜಲ್ದಿ ಇಂಜೆಕ್ತನ. ಓಳು ಓಳು ಒಂಜಿ ಚೂರು ಬರ್ಚಿಜ. ಎಂಕತ್ತೆ ಮಾರಿಯರೆ. ಮಾರಿಯರೆ. ನಿನ್ನ ಇಂಚೇನೆ. ಎನ್ನ ಅಂಚೇನೆ ಅಂಚನ್ನು ಕೊಂಬುಡು ಕೆಲವು ಭಾಗತೆರ್ನಕುಲು ಬತ್ತಿಕೇನ್ ಬೇರು. ಎಂಚಿನ ಮಾರೆ? ಜಾಗಟೆಗೆ ಕೋಲು ಬೋಡು ಕೊಂಬು. ಅವ ಐತ ಕೇಂಡು ಜೇರಿ ಮರತ್ತ ಇಟ್ಟು ಮಲ್ಪ. ಅತಿ ಎಂಕುಲು ಕೊರ್ಪ. ಅಕ್ಲೇ ಪೂರ ದಾಯ ಆರೋಪ ಮಲ್ಪುವ, ಈ ಒಂಜಿ ಕಡ್ಪುವ ಬಂಡದು. ಅಂಚತ್ತೆ ಪನ್ನ ಒರಿಯ ಕಲ್ವೆ ಆಪುಂದ ಒಂಜಿ ಎರಡು ಮೂಜಿ ಇಪ್ಪಾಡು. ಅಂದ. ಅಂಚ. ಅಚ್ಚ. ಅಯ್ಯ ಅಂಚ. ಹಾ. ಇತ್ತೆ ಪಿದಾಟ್ನ ದೂರ ಗೊತ್ತಾಂಡ ಇರೆಗೆ? ಒಂಚಿ. ನಮ್ಮ ಉದ್ಯಾವರದ ಕರ್ನೇರ್ ಇಜ್ಜರ? ಹಾ. ಉದ್ಯಾವರದ ಕರ್ನೇರ್. ಕರ್ನಣ್ಣಿ. ಕರ್ನೆ, ಕಾರ್ನ ಅಣ್ಣೆ ಎಂಚಿನ? ಕರ್ಣಾಕರ್. ಕರ್ಣಿ, ಕರ್ಣಿ. ಒಂಜಿ ಕರ್ನಾಡ ಪೆತ್ತ ಉಂಡು. ಬಾರಲಾಯ್ಕದ ಪೆತ್ತ ಮಾರ ಮುರಣಿಯರ ತುಯ್ಯ ಅಂತ ಅದಿಡು ಬಣ್ಣಗ. ಲಾಯಕುಂಡು, ಸಜ್ಜುಂಡು ಪೆತ್ತ. ಅಂಚ. ಅಂಚ. ಒಂಜಿ ಪೆತ್ತನ ಕೊರ್ಪೇನೋ ಅಂದ್ ಕೇನಿಯರ್ ಎತ್ತುಂಡು. ಅತ. ಕೊರ್ಪೆನ್ ಒಂಜಿ ರಡ್ಡ್ ಮುಕ್ಕಾಲು ಕೊರ್ದು ಮಂಗೆ ಮಲ್ತದೆ. ಪೆತ್ತನ ಕೊಣದು. ಕೊಣತದ. ಕೊಣತದ ಮಾಸ ಐತ ಒಂಜಿ ಅವು ತಾಯ್ದ ಗೊತ್ತುಂಡಿ. ನಮ್ಮ ಏತ ಮಾರಂಡಲ್ಲ. ತುಕ ನಿನ್ನ ಬಾಯಿ ಹೊರ ತುಕ ತೂನಗನೆ ಗೊತ್ತಾ. ನಮ್ಮ ಇಲ್ಲದೆ ಒಂಜಿ ಕಜಿಪುದ ಮಾಸ ಉರಿ ಉಂಡು. ಕಟುಕರೋಡು ಕಟುಕ. ಸತ್ತ ಕಟುಕಿ. 10 ಜನ ಕಟುಕೇರ್ನ ಸತ್ವ ಒರಿಯಾಡೋನು. ಅತ. ಬಕ್ಕ ಅಂಚ ಒಯ್ಕಲ ಯಾನು ಕರ್ನೇರ್ ನಡೆ ಹೋಗಿ ಬರ್ಬೇಕು. ಒಂದು ಸಂಸಾರ ಜನಕ್ಕೆ. ಏರಿ? ಉಂಡಪ್ಪ. ಮೂಜಿ ಬಿಡೆಜ್ಜಿ. ಹಾ. ಮೂಜಿ ಬಿಡೆಜ್ಜಿ ತಾನೆ? ಮೂಜಿ. ಹಾ. ಹಾ ಹಾ. ತಾನೆ ಇರೋ ಹಾ ಹಾ ಅನ್ಪುಡ. ಕೇನಿ. ಮದಿಮೆ ಆಯ್ನ ಎಂಕೆ ಮಂಡೆ ಚಜ್ಜಿ ಇರೆಗ ದಾನನ್ನ. ತಾನ್ ಕೊಡತ್ತ ಮಾರೆ. ಸಾಂಕುಣ ಯಾನತ್ತ. ಅತ. ಈರ್ದೇ ಮಂಡೆ ಚಾಲ್ಪು. ಐಕೆ ಏರೇನಿಲ್ಲದೆ ವ್ಯತ್ಯಾಡಪುಣ. ಅಂಚತ್ತು. ಒಂದು ಮಾಸಮಿನಿ ಬೋಡ. ಮಾಸಮಿ. ಏನ ಹಾಕಿದ ಕೇರಿಯರ್ ಬಂತು ಪಾಪನ ಇಜ್ಜ. ಕೇನ್ನ ಮಾರ್ಯರೆ ಕೆಲವೇರು ಗುಟ್ಟುಡು ಬತ್ತ ಕೇನ್ ಬೇರೆ. ಗುಟ್ಟುಡ್ಗೆಣ್ಣೆ. ಅಂಚ ಇರೋಗಲ್ಲ ಬೋಡ ಅಂದ್ ಕೇನ್ ಆತಿ ಬರ್ಚಿಂದ ಮಲ್ಲೆ ಜಾನ ಒಯ್ಕಲ ಕರ್ನಾರ್ ನಡೆ ಹೋದ್ವಲ್ಲ.